ತುಳುವಪ್ಪೆ ಜೋಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಇನಿ ಐತಾರದ ಅಜ್ಜಿ ಕತೆ ಸುರು ಮಲ್ಪುಗ. ಇಂತ ಕತೆ ಕಲುವನ ಕಟ್ಟು ಕತೆ. ತೂಕ ಕಲುವನ ಕಟ್ಟು ಕತೆ ದಾದಂದ್. ಒಂಜಿ ಊರುಡು ಒರಿ ಮಾದೆ ಪನ್ಪಿನ ಕಲುವೆ ಇತ್ತಿ. ಆಯಗ್ ಕಂಡದ ತಿಂದಿಜಿನ ನಿದ್ರೆನೇ ಬರಂದ್ ಅಂಚಿನ ಕಲುವೆ. ಸುರುಗು ಇಲ್ಲೆ ಇಲ್ಲೆ ವಸ್ತುಲೆನ್ ಪೂರ ಕಂಡೊಂದಿತ್ತಿನೈ ಬೊಕ್ಕ ಬೊಕ್ಕ ಎದುರು ತಿಕ್ಕಿನಕ್ಲೆನ್ ಕೆರ್ದ್ ಕಂಡ್ದ್ ಪೋವರೆ ಸುರು ಮಲ್ತಿ. ಉಂದು ಆ ಊರ್ದಕ್ಲೆಗ್ ನಿದ್ರೆ ಇಜ್ಜಂದಿ ಲೆಕ್ಕ ಮಲ್ತ್ ಪಾಡ್ಂಡ್. ಊರ್ದ ಜನಕ್ಲು ಈ ಕಲುವೆ ಒಯ್ಟೆ ಬರ್ಪಿ ಓಲೆ ಬರ್ಪೆಂದ್ ಪೋಡಿಗೆಡ್ ಕಾತ್ ಕುಲ್ಲೊಂದು ಇಲ್ಲ್ ಸುತ್ತ ಕಾತ್ಪೆರ ಸುರು ಮಲ್ತೆರ್. ಐದುಂಬು ಇಲ್ಯ ಇಲ್ಯ ವಸ್ತುಲೆನ್ ಪೂರ ಕಂಡೊಂದುಪ್ಪುನಗ ಅವೇ ಜನಕುಲು ಆಯನ್ ಹಾ ಪೋವಡಯೆ ಓಲಾಂಡ್ಲಾ ಬದುಕೊನಾಡುಂದು ಸಸರೊಡು ಬುಡ್ದು ಬುಡ್ನೆಗ್ ಇನಿ ಆಯೆಂಜಿ ಬಾರಿ ಮಲ್ಲ ನರಹಂತಕೆ ಆವರೆ ಕಾರಣ ಆಯೆ. ಮೊಕ್ಲು ಆನಿಯೇ ಆಯನ ಕೈಕಾರ್ ಪೊಲಿತ್ದ್ ಪಾಡ್ದುವೆರ್ಂಡ ಇನಿ ಮೊಕ್ಲು ಜೀವನ ಕೈಟ್ ಪತೊಂದು ಬದುಕುಲೆಕ ಆತೊಂದು. ಒಂಜಿ ದಿನ ಈ ಊರ್ದಕ್ಲು ಮಾತೆರ್ಲ ಒಟ್ಟಾದ್ ಆ ಊರ್ದ ರಾಜಗ್ ದೂರು ಕೊಣತ್ ಕೊರಿಯೆರ್. ನನ ಎಂಕ್ಲೆಗ್ ಬದ್ಕೆರೆ ಕಷ್ಟ ಆಪುಂಡು ಅರಸುಲೆ. ಈರೇ ಆಯನ್ ಪತ್ತ್ದ್ ಎಂಕ್ಲೆಗ್ ಬದ್ಕುಲೆಕ ಮಲ್ತ್ ಕೊರೊಡುಂದು ರಾಜಡಂಜಿ ಮನವಿ ಮಲ್ಪುವೆರ್. ಅಪಗ ರಾಜೆ ಅಕ್ಲೆನ್ ತೂದು ಪನ್ಪೆ, ಹ್ಮ್ ಆನಿ ನಮ್ಮ ಸೈನಿಕೆರ್ ಏತೋ ಸಲ ಪತ್ತ್ದ್ ಆಯನ್ ಸೆರೆಮನೆಡ್ ಪಾಡ್ದುಪ್ಪುನಗ ನಿಕ್ಲೇ ಪನೊಂದಿತ್ತರ್. ಆಯೆ ಪಾಪದ ಕಲ್ವೆ ಏರೆಗ್ಲ ತೊಂದರೆ ಕೊರ್ಪುಜೆಂದ್. ಆಯನ ಪರವಾದ್ ಪಾತೆರ್ದ್ ಸೆರೆಮನೆಡ್ದ್ ಆಯನ್ ಬುಡುಪುಲೆಕ್ಕ ಮಲ್ಪಾವೊಂದಿತ್ತರ್. ಇನಿ ಅವ್ವೇ ಕಲ್ವರ್ದ್ ನಿಕ್ಲೆಗ್ ಜೀವ ಭಯ ಉಂಡಾತ್ಂಡತ? ಹ್ಮ್ ಅವೆಕೇ ಪನ್ಪುನು ಇಲ್ಯ ತಪ್ಪು ಮಲ್ಪುನಗನೇ ತಿದ್ದೊಡುಂದು. ಅತ್ತಂಡ ಇಂಚನೇ ಆಪುಂಡೆಂದ್ ರಾಜೆ ಪನ್ಪೆ. ಇಂಚ ರಾಜೆ ತನ್ನ ಸೈನಿಕೆರೆನ್ ಕಲ್ವನ್ ನಾಡರೆ ಊರು ಇಡೀ ಕಡಪುಡಿಯೆ. ಆಯೆ ತಪ್ಪಯೆರೆ ತೂಯೆಂಡ ಆಯನ ತರೆನ್ ಅಲ್ಪನೆ ಕಡ್ತ್ದ್ ಬುಡ್ಲೆಂದ್ ರಾಜೆ ಆಜ್ಞೆ ಮಲ್ತೆ. ಸೈನಿಕೆರ್ ಊರಿಡೀ ನಾಡುನ ಸುದ್ದಿ ಈ ಕಲ್ವ ಮಾದಗ್ ತೆರಿಂಡ್. ನನ ಈ ಊರುಡಿತ್ತೆಂಡ ಎಂಕ್ ಒರಿಪುನ ಸಾದಿ ಇಜ್ಜಿಂದ್ ರಾತ್ರೋ ರಾತ್ರಿ ಆ ಊರು ಬುಡ್ದು ಒಂಜಿ ಮಲ್ಲ ಕಾಡ್ದ ಉಲಾಯಿ ಸೇರೊಂಡೆ. ಆಯೆ ಬತ್ತ್ ಬತ್ತ್ದ್ ಸೇರೊಂದಿನ ಕಾಡ್ ಅವು ನೀಲಗಿರಿ ಕಾಡ್. ಈ ನೀಲಗಿರಿ ಕಾಡ್ದ ಪ್ರಾಣಿಲು ಏರೆಗ್ಲ ತೊಂದರೆ ಕೊರಂದೆ ಅವೆನ ಪಾಡ್ಗ್ ಅವು ಇತ್ತ. ಮಾದೆ ನೀಲಗಿರಿ ಕಾಡ್ಡೇ ತಿರ್ಗೊಂದು ಬಡವುಗು ಇತ್ತಿನ ಕಂಡೆ ಬೇರಿನ್ ಒಕ್ಕುದು ತಿನೊಂದು ಅವುಲೆ ಪರಿಪುನ ನೀರಿನ್ ಪರೊಂದು ದಿನ ಕರಿಪೆದಿ. ಒಂತೆ ಸಮಯ ಆನಗ ಮಾದಗ್ ಗಡ್ಡ ತರೆಕುಜಲ್ ಬಲತ್ದ್ ಮಲ್ಲ ಸನ್ಯಾಸಿಲೆಕ ಆಯೆ. ತರೆಕುಜಲ್ ದೆಪ್ಪರೆ ಊರುಗು ಪೋಯೆಂಡ ತನ್ನ ತರೆನೇ ದೆಪ್ಪಿಯರ ಕಾತೊಂದುಲ್ಲೆರ್ ಅಲ್ಪ ಪಂದ್ ಆಯಗ್ ಗೊತ್ತುಂಡು. ಅಂಚಾದ್ ಕಾಡ್ಡೇ ದಿನ ಕರಿಪುಲೆಕ್ಕ ಆಂಡ್ ಆಯನ. ರಾತ್ರಿ ಆನಗ ಮಲ್ಲ ಮರತ ಮಿತ್ತ್ ಪೋದು ಜೆಪ್ಪೆದೆ. ಒಂಜಿ ದಿನ ಬೊಲ್ಪುಗು ಎಚ್ಚರಿಗೆ ಆನಗ ಆಯೆ ಇತ್ತಿನ ಮರತ ತಿರ್ತ್ ಮಸ್ತ್ ಮೃಗೊಕ್ಕುಲು ಗೊಬ್ಬೊಂದು ಪೋಪಿನೆನ್ ತೂಯೆ. ಅವೆನ್ ತೂದು ಆಯಗ್ ಆಶ್ಚರ್ಯಲ ಆಂಡ್. ಆ ಈ ಕಾಡ್ಡ್ ಈತ್ ಮೃಗೊಕ್ಕುಲು ಉಲ್ಲನಾಂದ್. ಮೃಗೊಕ್ಕುಲು ಪೋಯಿ ಕೂಡ್ಲೆ ಮರಡ್ದ್ ಸರಸರಂದ್ ಜತ್ತಿ. ಜತ್ತ್ದ್ ಉಂತುದಾನಗ ಆಯನ ಎದುರು ಎದುರುಡೊಂಜಿ ಸಿಂಹ. ಸಿಂಹ ಬರ್ಪುನ ತೋಜೊಂದುಂಡು. ಸಿಂಹ ನಾಲ್ ಕಡೆಕ್ಲಾ ತೂವೊಂದು ಬರ್ಪಿನೆನ್ ತೂನಗ ಮಾದನ ಕೈಕಾರ್ ಕುಂಬರೆರ್ ಸುರುವಾಂಡ್. ಮರಕ್ ಬಡ್ತೆರ್ ತೂಯೆ. ಕೈಕಾರ್ ನಡುಗುನೆಡ್ ಬಡ್ತರೆ ಆವಂದೆ ತಿರ್ತ್ ಬಡೋಲ ಬೂರಿಯೆ. ಮಾದೆ ಬೂರುನ ಸಬ್ದ ಕೇಂಡಿನ ಸಿಂಹ ಸೀದಾ ಮಾದನ ಕೈತಲೇ ಬತ್ತ್ಂಡ್. ಮಾದೆ ಪೋಡಿಗೆಡ್ ಗಟ್ಟಿ ಕಣ್ಣ್ ಮುಚೊಂಡೆ. ಸಿಂಹ ಮಾದನ ಸರೀರೊನೊರ ಮೂಸುದು ತೂಂಡು. ಮಾದೆ ಶ್ವಾಸನೊಂಜಿ ಗಟ್ಟಿ ಕಟೊಂದು ಜೆತ್ತೊಂಡೆ. ಸಿಂಹ ಕುಡ ಮೂಸುದು ತೂಂಡು. ಆ ಸಿಂಹದ ಮನಸ್ಸ್ಡ್ ಒಂಜಿ ಆಂಡ್. ಉಂದು ಓಲಾಂಡಲ ತಪಸ್ಸು ಮಲ್ಪುನ ಯೋಗಿ ಆದಿಪ್ಪುವ ಪಂದ್ ಮೆಲ್ಲ ಸಿಂಹ ಮಾದಡ ಕೇಂಡ್. ಈರ್ ಏರ್ ಸ್ವಾಮಿಲೆಂದ್ ದಾಯಿ ಇಂಚ ಬೂರೊಂದಾರಂದು ಅಪಗ ಮಾದಗ್ ಚೂರು ಧೈರ್ಯಾಂಡ್. ಸಿಂಹನ ಎಂಚಾನ್ಲ ಉಪಾಯಡು ದೂರ ಮಲ್ಪೊಡುಂದು ಎನ್ನಿದು ಯಾನು ಈ ಕಾಡು ರಕ್ಷಣೆ ಮಲ್ಪೆರ ಬೋಡದು ತಪಸ್ಸು ಮಲ್ತೊಂದುಲ್ಲೆ ಪನ್ಪಿ. ಸಿಂಹಗೊಂಜಿ ಭಯಂಕರ ಆಶ್ಚರ್ಯ ಅಂಡ್. ದಾದ ದಾದ ಸ್ವಾಮಿಲೆ ಈರು ಈ ಕಾಡನ್ನು ಒರಿಪೋರೆ ಬೋಡದು ತಪಸ್ಸು ಮಲ್ತೊಂದುಲ್ಲ ಅಂದಕೇಂದು. ಮಾದೆ ಇತ್ತೆ ಒಂತೆ ಚೂರು ಧೈರ್ಯಡು ಲಕ್ಕದು ಕುಲ್ಲುದು ಪನ್ಪಿ. ಯಾನು ಜೆತ್ತೊಂದು ಈ ಕಾಡಿಗೆ ವಾ ಕಡೆಡ್ದು ತೊಂದರೆ ಬರ್ಪುಣಂದು ತೂವೊಂದಿತ್ತೆ ಈ ಬತ್ತದು ಅವಿನ ಹಾಲು ಮಲ್ತ ಪಾಡ್ಯ ಪನ್ನಗ ಸಿಂಹ ಅಲ್ಪನೆ ಕುಲ್ಲುದು ಸ್ವಾಮಿಲೆ ಎಂಕ್ ಇರು ಧ್ಯಾನಡು ಉಳ್ಳರಂದು ತೆರಿದಿಜ್ಜನ್. ಯಾನು ಈ ಕಾಡ್ದ ಅರಸು ಆಯ್ನೇಡ್ದವರ ಮಾತೆಲ್ಲ ತೂವೊಂದು ಬರ್ಪಿನ ಒಂಜನ್ನ ಕ್ರಮ ಏನನ್ನು ನಂಬಿನ ಮೃಗೊಕ್ಳಿಗೆ ಬೇತೆ ಅಪಾಯ ಬರಿಯರ ಬಳ್ಳಿ ಇಂಚ ತೂವೊಂದು ಏನು ಬತ್ತೆ ಎಂದು ಸಿಂಹ ಪನ್ನಗ ಮಾದೆ ಪನ್ಪಿ, ಅಯ್ಯೋ ವನರಾಜನೇ, ಈ ಕಾಡಿಗೆ ರಾಜ ಅದಿಪ್ಪ ಮಾತೆಲ್ಲ ತೂವೊಂದು ತೂದಿಪ್ಪ ಆಂಡ ವನದೇವಿ ನೀ ತೂತಾನಂದು ಕೇನು. ಅಪ್ಪ ಸಿಂಹ ವನಪಡು ಎಂಕಲ ತೂತು ಜಾನು. ಅಪಗ ಮಾದೆ ಅಲ್ಲ ಆ ವನದೇವಿಯೇ ನಾನು ಇಟೇ ಕಡಪಡ್ತೀನಿ ಈ ಕಾಡಿಗೆ ನಾನೊಂಜಿ ಅನಾಹುತ ಆಪುನೆಡುಂಡು ನಿಕ್ಲೆ ಪ್ರಾಣಿ ಸಂಕುಲ ನಾಶ ಆಪುನೆಡುಂಡು ಅವಿನ ತಡೆಯವರೆ ಬೋಡದು ಆ ದೇವಿ ಇಡೆಗೆ ನಾನು ಕಡಪುರ್ದು ಕೊಡ್ತೀರೆಂದು ಪನ್ನಾಗ ಸಿಂಹ ರಾಜಾಗ ಚಲಿಗಳು ಕಾಡು ಮೃಗಗಳು ನಾಶ ಆಪಣ ಯಾನ ಸೈಪೇನ ಅಂದು ಎನ್ನಿದು ಸಿಂಹ ಮಾತಾಡಕ್ಕೆ ಉಂಟು. ಸ್ವಾಮಿಲೆ ಈ ಆಪತ್ತನ್ನು ಬರಂದಿ ಲೆಕ್ಕ ಮಲ್ಪೆರ ಆಪುಜ ಅಂದಕೆನ್ನಗ ಮಾದೆ ಚೂರು ಆಲೋಚನೆ ಮಲ್ಪಿ ಆಲೋಚನೆ ಮಲ್ತದ್ದು ಬೊಕ್ಕ ಪನ್ಪಿ. ವನದೇವಿ ಎಂಕೊಂಜಿ ವಿಷಯ ಪಂಡೇರು ಇಡಗು ಆಪತ್ತು ಇಜ್ಜಂದಿ ಲೆಕ್ಕ ಮಲ್ಪೆರ ಆಪುಂಡಿಗೆ ಅವೆಕ್ ದಿನಕ್ಕೊಂಜಿ ಪ್ರಾಣಿಲನ ಗೂಡುಡ್ದು ಒಂಜಿ ಪ್ರಾಣಿನ ದೇವಿಗೆ ಬಲಿ ಕೊರುಡಿಗೆ ಅಂಚನ ಮಾತ್ರ ದೇವಿ ಸಂತೃಪ್ತಿಯಾದ ಈ ಕಾಡನ್ನು ಕಾಪುವಲ್ಗೆ ಎಂದು ಪನ್ಪಿ. ಅವನಿಗೆ ಎಂದು ಸಿಂಹದ ಬಲನೆಯೇ ಕುಂದಿಲೆ ಕಾಂಡು. ದಾದಾ ಮೃಗ ಬಲಿ ಕೊರುಡ ಪಂದುಕೇನು ಮಾದೆ ಅಂದೊಂದು ತರೆಯಾಡಾವಿ ಅತ್ತಂಡ ಈ ಕಾಡೇವರಿ ಅಂದು ಪಂದು ಸಿಂಹನು ಪೋಡಿಗಟ್ಟದು ಉಡುಪಿ. ಸಿಂಹ ಅವೇನು ಕೇಂದು ಇಜ್ಜಿ ಈ ಕಾಡು ಒರಿಯೋಡು ಎಂಕ್ಲು ಈ ಕಾಡು ನೆಮ್ಮದಿ ಎದ್ದು ಬೋಡು ಒಯ್ಕಲ ಯಾನು ಇನ್ನೊಂಜಿ ಸಭೆ ಮಲ್ತದ್ದು ಪನ್ಪೆಂದು ಸಿಂಹ ಮಾದಗ ಅಡ್ಡ ಬೋರ್ದು ಅಲ್ತರದು ಪೋಪುಂಡು. ಸಿಂಹ ಪೋಯಿನೇ ತೂವೊಂದು ಮಾದಗ ತೆಲಿಕೆಲ ಬತ್ತಲು ಪೆದ್ದ ಪ್ರಾಣಿಲು ಸ್ವಂತ ಬುದ್ಧಿ ಇಜ್ಜಂದಿನವು ಅತ್ತಂಡ ಎನನು ಮಾಸ ಮಲ್ತದೀತು ಈ ಸಿಂಹ ಪಂದೇನು ಆಂಡಲ ನನ್ನ ದಿನಕ್ಕೊಂಜಿ ಮೃಗನು ತಿಂದೊಂದು ಬದುಕೋಲಿ ಏತು ಕಂಡೆ ಬೇರೆಂದು ಒಕ್ಕುದು ತಿನ್ಪುನು ಪಂದು ಅವೇ ಮರತ ಮೊದೆಲ್ಡು ಜಿತ್ತನು ದಯಪಂಡ ಅಲ್ಪದ ಪ್ರಾಣಿಲು ಆಯಗದಾಲ ಮಲ್ಪಾಯಂದು ಧೈರ್ಯ ಬತ್ತನು. ಸಿಂಹ ಮುಲ್ಪ ಅರಮನೆಡು ರಾಜಸಭೆಯಲ್ಲೆತ್ತದು ಕಾಡುಗೆ ಆಪತ್ತ ಬತ್ತದು ಅವೇನು ತಡೆಯವರ ಬೋಡದು ಒಂಜಿ ಸನ್ಯಾಸಿ ನಮ್ಮ ಕಾಡುಗೆ ಬತ್ತದಿರು ನಮ್ಮ ಮಿತ್ತು ಕಾಡದೇವಿಗೆ ಕೋಪ ಬತ್ತದನಿಗೆ ಆ ಕೋಪವನ್ನು ತಗ್ಗವರೇ ಬೋಡದು ಪ್ರತಿ ಮೃಗತ್ತ ಕುಟುಂಬದ್ದು ಒಂಜಿ ಒಂಜೊಂಜನು ದೇವಿಗೆ ಪ್ರತಿದಿನ ಬಲಿ ಕೊರೊಡುಗೆ ಎಂದು ಸಿಂಹ ಪನ್ನಗ ಮಾತಾ ಪ್ರಾಣಿಲು ಪೋಡಿಗಿಡು ಮೋನೆ ಮೋನೆ ತೂಪೋ ಇಂಚಿಗೆ ರಾಜನ ಆಜ್ಞೆ ಮೀರು ಲೆಕ್ಕಲಜ್ಜಿ ಪಂದು ಬೇಜಾರ ಮಲ್ಪೆರೆ ಶುರು ಮಾಡ್ತ ಅಂತೂ ಒಂಜೊಂಜನ ಬಲಿ ಕೊರ್ಪುಣ ದಿನ ಬರ್ತಂಡು. ಸುರುದಾನಿ ಒಂಜಿ ಮೇರಿದ ಕಿನ್ನಿನಿ ಕೊರಡುಂದು ಮಾದೆ ಸೂಚನೆ ಕೊರಿ ಅಂಚಾದು ಏರನು ನನ್ನ ಬಲಿ ಕೊರ್ಪುಣೆ ವಾ ಮೇರನು ಕೊರ್ಪುಣಂದು ಮಾತಾ ಪ್ರಾಣಿಲು ಚಿಂತನೆ ಮಲ್ಪೆರೆ ಶುರು ಮಾಡ್ತ ಕಡೆಕ್ ಒಂಜಿ ಮೇರಿದ ಕಿನ್ನಿನ ಬಲಿ ಕೊರಿಯರೆ ತಯಾರ ಆಯರು. ಕಿನ್ನಿದ ಅಪ್ಪೆ ಅಮ್ಮೆ ಕಿನ್ನಿನ ಪತೊಂದು ಬುಲ್ತೊಂದುಳ್ಳರು ಕಿನ್ನಿಗೆ ಈ ವಿಷಯ ದಾದಂದು ಗೊತ್ತಿಜ್ಜಿ ಜೋಕ್ಲಾಟಿಗೆದ ಕಿನ್ನಿಗೆ ಬಲಿ ಕೊರ್ಪುನು ದಾದ ಪಂಡ ಐಕ್ ಗೊತ್ತೇ ಇಜ್ಜಿ ದಾಯ ಪಂಡ ಹಿಂಸೆ ಪಂಡ ದಾದಂದೇ ತಿರಿಯಂದಿನ ಮುಗ್ಧ ಪ್ರಾಣಿಲವು. ಕಿನ್ನಿದ ಅಪ್ಪೆ ಅಮ್ಮನ ಬೇಜಾರ್ ತೂವರೆ ತೀರಂದೆ ಮಾತಾ ಪ್ರಾಣಿಲು ತರೆ ಅಡಿಕ್ ಪಾಡ್ದ್ ಬುಲ್ತೊಂದುಲ್ಲೊ. ಈತ್ ಮಾತ ಪ್ರಾಣಿಲು ಬುಲ್ತೊಂದು ಉಪ್ಪುನಗ ಗುಂಡಂಡೆ ಪನ್ಪಿನ ಆನೆ ಮಾತ್ರ ದೂರೊಡು ಕುಲೊಂದು ಯೋಚನೆ ಮಲ್ಪೆರೆ ಸುರು ಮಲ್ತ್ಂಡ್. ವನದೇವಿಗ್ ವನದೇವಿ ಈ ಕಾಡ್ನ್ ಕಾಪುನಾರ್. ಎಂಕ್ಲೆನ್ ಬಲಿ ಕೇನಯೆರ್. ಈಡೆ ಮುಟ್ಟ ಇಜ್ಜಂದಿ ದೋಷ ಇತ್ತೆ ಒಂಜಿ ನರಮಾನಿ ಈ ಕಾಡ್ಗ್ ಬತ್ತಿ ಬೊಕ್ಕ ಸುರು ಆತಿನತ್ತ. ಒಯಿಕ್ಲಾ ಆಯನ ಮಿತ್ತೊಂಜಿ ಕಣ್ಣ್ ದೀವೊಡು ಪಂದ್ ಸೀದಾ ಮಾದೆ ಇತ್ತಿನ ಜಾಗಗ್ ಆಯಗ್ ಗೊತ್ತಾವಂದಿಲೆಕ್ಕ ಪೋಂಡು. ಪೋದು ಒಂಜಿ ಬಲ್ಲೆಡ್ ಅಡ್ಡೊಡು ಉಂತೊಂದುಂಡು. ಅಲ್ಪ ಮಾದೆ ಒಂಜಿ ಪಕ್ಕಿನ್ ಪತ್ತೆರೆ ಪ್ರಯತ್ನ ಮಲ್ತೊಂದುಲ್ಲೆ. ಪಕ್ಕಿ ಆಯನ ಕೈಕ್ ತಿಕ್ಕಂದೆ ರಾದ್ ಪೋನಗ ಮಾದೆ ಪನ್ಪೆ ಈ ಪೋಂಡ ಪೋಲ ಇನಿರ್ದ್ ಬೊಕ್ಕ ನಿನರ್ದ್ ಎಡ್ಡೆ ಮಾಸ ಎಂಕ್ ತಿನೆರೆ ತಿಕ್ಕುಂಡು ಆವ? ಆ ಪೆದ್ದ ಮೃಗೊಕ್ಕುಲು ಅವ್ವಾದೇ ಇಡೆ ಸೈಯೆರೆ ಬರ್ಪೊಂದು ಪಂದ್ ಪಕ್ಕಿಗ್ ನೆರ್ದ್ ಕಡಪುಡುವೆ. ಅಪಗ ಗುಂಡಣ್ಣ ಆನೆಗ್ ಅಂದಾಜಿ ಆಂಡ್. ಉಂದು ಮಾತ ಅಂಬಿ ತಿನೆರೆ ಬೋಡಾದ್ ಮಲ್ತಿನ ಉಪಾಯಂದ್ ತೆರಿದ್ ಆನೆ ಮಾದನ ಪಿರವು ಮೆಲ್ಲ ಬತ್ತ್ದ್ ಸೊಂಡಿಲ್ಡ್ ಪತ್ತ್ದ್ ಮಾದನ್ ಒರ ದೆರ್ತ್ಂಡ್. ಮಾದೆ ಒರೋನೆ ಪೋಡಿಗೆಡ್ ಬೊಬ್ಬೆ ಪಾಡುವೆ ಅಯ್ಯೋ ಎನನ್ ಕೆರಡ ಕೆರಡ ಯಾನ್ ಈ ಕಾಡ್ ಬುಡ್ದು ಪೋಪೆಂದ್ ಬೊಬ್ಬೆ ಪಾಡುವೆ. ಅಪಗ ಆನೆ ಪನ್ಪುಂಡು ಸತ್ಯ ಪನ್ ಈ ಏರ್ ಇಂದ್ ಕೇನುಂಡು. ಅಪಗ ಮಾದೆ ಯಾನೊರಿ ಕಲ್ವೆ ಎನನ್ ಊರುಡು ತೂಂಡ ಕೆರ್ಪೆರ್ ಇಂದ್ ತಪ್ಪಾದ್ ಈ ಕಾಡ್ಗ್ ಬತ್ತೆ. ಮುಲ್ಪ ತಿನೆರೆಗ್ ಬೋಡಾದ್ ಸುಲಾಬೊಡು ಪ್ರಾಣಿಲೆನ್ ಪತ್ತೆರೆ ಬೋಡಾದ್ ವನದೇವಿನ ಕತೆ ಕಟ್ಟೆಂದ್ ಪನ್ಪೆ. ಗುಂಡಣ್ಣ ಆನೆಗ್ ಅವೆನ್ ಕೇಂದ್ ಕೋಪ ನೆತ್ತಿಗೇರ್ಂಡ್. ಗಟ್ಟಿ ಸೊಂಡಿಲಿಡ್ ಪೀಂಟದ್ ಪತ್ತ್ಂಡ್. ಮಾದೆ ಬೇನೆಡ್ ಜೋರು ಬೊಬ್ಬೆ ಪಾಡ್ಯೆರೆ ಸುರು ಮಲ್ತೆ. ಆಯನ ಬೊಬ್ಬೆ ಕೇಂದ್ ಮಾತಾ ಪ್ರಾಣಿಲು ಅಡೆ ಪಾರೊಂದು ಬತ್ತ. ಬತ್ತ್ದ್ ತೂನಗ ಗುಂಡಣ್ಣ ಆನೆದ ಸೊಂಡಿಲಿಡ್ ಮಾದೆ ತಿಕೊಂದುಲ್ಲೆ. ಆನೆ ಪನ್ಪುಂಡಪಗ ಇತ್ತೆ ಇಡೀ ಕಾಡ್ದ ಪ್ರಾಣಿಲು ಮುಲ್ಪ ಬತ್ತ್ದ್ ಸೇರ್ದೆರ್. ನಿಜ ಈ ದಾದಂದ್ ಅಕ್ಲೆ ಎದುರು ಪನ್ಲಾಂದ್ ಪನ್ಪುಂಡು. ಮಾದೆ ನಿಜ ದಾದಂದ್ ಅಲ್ಪ ಪನ್ಪೆ. ಅಪಗ ಪ್ರಾಣಿಲು ಪ್ರಾಣಿಲೆಗ್ ಕೋಪ ಬರ್ಯೆರೆ ಸುರುವಾಂಡ್. ಆಯನ್ ಹಾಕ್ದ್ ಕೆರ್ಲ ಗುಂಡಣ್ಣ ಪಂದ್ ಬೊಬ್ಬೆ ಪಾಡ್ಯೆ. ಅಪಗ ಮಾದಡ ಆನೆ ಪನ್ಪುಂಡು. ಓ ಕಲ್ವ ನಿನ್ನಂಚಿನ ಅನಿಷ್ಟೊಲೇ ಎಂಕ್ಲೆನ ನಾಶೊಗು ಇನಿ ಕಾರಣ ಆತಿನಿ. ಪ್ರತಿ ಒಂಜೆನ್ಲ ಕತ್ತೆ ಕಟ್ಟ್ದ್ ಸೃಷ್ಟಿ ಮಲ್ತ್ದ್ ಎಂಕ್ಲೆನ್ ಬಲಿ ಕೊರ್ದು ನಿಕ್ಲು ತಿನ್ಪರತ್ತ. ದೇವೆರೆಗ್ ಎಂಕ್ಲೆನ್ ಮಾತ್ರ ಬಲಿ ಕೊರೊಡುಂದು ವಾ ದೇವೆರ್ಲಾ ಪನಯೆರ್. ಉಂದು ನಿನ್ನಂಚಿನ ದುರ್ಬುದ್ಧಿದಕ್ಲೆನ್ ದುಂಬು ಕೆರೊಡು. ಅಪಗನೇ ಈ ಲೋಕೊಗು ಶಾಂತಿ ಒರಿವು ಪಂದ್ ಮಾದನ್ ದೆರ್ತ್ ಪಾದೆಗ್ ಹಾಕ್ದ್ ಕೆರ್ದ್ ಪಾಡ್ಂಡ್. ಪ್ರಾಣಿಲೆಗ್ ಮಾತ ಕುಸಿ ಆಂಡ್. ಆನೆಗ್ ಜಯಕಾರ ಪಾಡ್ಯೆರ್. ಮೇರ್ದ ಅಪ್ಪೆ ಅಮ್ಮೆ ಜೈ ಪಾಡೊಂದು ಆನೆದ ಸುತ್ತ ಬಲಿತೊಂದು ಬತ್ತ. ಸಿಮ್ಮೊಗು ಈ ಗುಂಡಣ್ಣನ ಬುದ್ಧಿವಂತಿಗೆ ಮೆಚ್ಚಿಗೆ ಆಂಡ್. ಮನಸಾರೆ ಪುಗರ್ದ್ ಜೈ ಪಾಡ್ಂಡ್. ಅಪಗ ಆನೆ ಅಲ್ಪ ಸೇರ್ತಿ ಸೇರ್ದಿತ್ತಿನಕ್ಲೆಡ ಪನ್ಪುಂಡು ನನ ದುಂಬುಗು ಒವ್ವೇ ನರಮಾನಿ ತೋಜಿನಗ ಕನಿಕರ ತೋಜವೊಲಿ. ನಮ ಕನಿಕರ ತೋಜಂಡ ಅಕುಲೇ ನಮ್ಮನ ನಾಶ ಮಲ್ಪುವೆರ್ಂದ್ ಪಂಡ್ಂಡ್. ಆನಿಡ್ದ್ ಬೊಕ್ಕ ಆ ನೀಲಗಿರಿ ಕಾಡ್ದ ಉಲಾಯಿ ಪ್ರಾಣಿಲು ಆ ಕಾಡ್ಗ್ ಏರ್ಲ ಬರಂದಿಲೆಕ್ಕ ತೂವೊಂದು ಕಾಲ ಕರಿಪೆದ. ಈ ಕತೆತ ನೀತಿ ಎಂಚಿನ ಪಂಡ ಒವ್ವೇ ಪಾತೆರೊನ್ಲ ನಮ ಒರೊನೆ ನಂಬೆರೆ ಬಲ್ಲಿ. ಅವು ಸತ್ಯನಾ ಅತ್ತ್ ಸುಳ್ಳಾಂದ್ ನಿಜ ತೆರಿದ್ ನಡಪೊಡು. ಈ ಕತೆ ಕೇಂಡಿನ ಮಾತೆರೆಗ್ಲಾ ಸೊಲ್ಮೆಲು. ಈ ಇನಿತ ಐತಾರದ ಅಜ್ಜಿ ಕತೆ ಎಂಚ ಆಂಡ್ಂದ್ ತೆರಿಪಾಲೆ.